ಎನಿತುಲೆ ಸುಲತಾನ ಲೆಕ್ಕಡು ಹೋಟೆಲ್ ಇತ್ತಲು ಫಾಸ್ಟ್ ಫುಡ್ ನಡಪವನದು ಅಂಚ ಹೋಟೆಲ್ ಮಲ್ಲ ಹೋಟೆಲ್ ತಿನ್ಬೇಕಂತ ದಾದ ತಿನ್ಪಾದು ಅವ್ದಿಲ್ಲ ಎಲ್ಲ ಮದುವೆದ ವರ್ಷ ಅದು 25ನೇ ವರ್ಷ ಅಂಚ ಮಲ್ಪತ್ತಲು ಅಕ್ಕ ನಿನ್ನ ಮದುವೆದ ವರ್ಷ ಅದು ಎಲ್ಲ ಲೆಕ್ಕ ಹೋಟೆಲ್ ನೆಲದೇಲದೆ ಹೋಟೆಲ್ ದಾಲದೆ ತಗೋಕಾಂಡದ ಇತ್ತೆಂತೂ ಮೋಸಿಲ್ಲ ಅಂತ ಪಟ್ನ ಹಾಕ್ತೀನಿ ನರ ಮಣಿತ್ತಲೆಕ ನಿಪ್ಪರ ಬಲ್ಲಿ ಅಂತ ಒಂಚೂರು ಮಿತ್ತು ಹೋಗಿ ಮಿತ್ತು ಬಣ್ಣ ಮಿತ್ತಂತೆ ಬಣ್ಣ ಇತ್ತಿದೆ ಒಂಚೂರು ಲೆಟ್ಟು ಎಂತ ಹೂ ಅದಿಲ್ಲ ಅಂಚ ಅದು ಚೂರು ಹೂ ಹಾಕ ಎಡ್ಡೆ ಹಾಕ ಅಂದು ಅಂಚ ಈ ಸಲ ಫಾಸ್ಟ್ ಫುಡ್ ಪ್ರಮಾಣ ನಂದಾಗಿರ್ತಲ್ಲ ಮತ್ತೆ ಆಯನ ಸನತ್ತಿಗೆ ಕೈ ಕೊಟ್ಟು ನಂದಾಗಿಲ್ಲ ಸನತನ ಫಾಸ್ಟ್ ಫುಡ್ ಕೈ ಕೊಡ್ಪಾಲಿಗೆ ಅಂತ ಆಲೆ ಪಾಡ್ನಿ ಸ್ವಂತ ಪಾಡ್ನಿ ఒక దాయిగా ఒక డాయనెట్ బెన్పుని బాలే ధన్య అయితే బాలే బెన్పుని అది పురా బుడుపునే లొట్టేవి ನಮ್ಮ ಪಡಲಿಂಗ್ರೆ ಬತ್ತ ನೀರೇ ತೋಚಿ ಬಂದು ಅಂತ ನನಗ ದೊಂಬುಗು ಸೈತು ಪೋಯಮ್ಮ ದೊಂಬುಗು ಸೈತು ಪೋಯನವ ಒಂದು ಬೀಚಿಗೆ ಬಯ್ಯನಾಗ ಬರೋಡು ಅಂಚನೊಂಜಿ ಖುಷಿ ಆಪನ್ ತೀಯರ್ಲ ಈ ದೊಂಬುಗು ಎನ್ನ ಮಗಲ್ ಬಂಡಲು ಇರೇನು ಓಡಲ್ಲ ತುಂದೋಪುಜಿ ಪನ್ಪಾರು ಇಲ್ಲೇ ತುಂದೋಪುಜಿ ಪನ್ಪಾರು ಅಂದು ಅಂಚನ ಮಗ ಎನ್ನ ಮಗ ಬೀಚಿಗೆ ತಂದು ಬೈದಲ್ಲ ಆಡಲ್ದ ಅದಕ್ಕೆ ಈ ದೊಂಬುಗು ಸಯ್ಯರ್ ಹಂಗಾಯ್ತು ಫುಲ್ಲೋಡ ನೂಕದೆ ಒಂಚೂರು ಹಾಕ್ಲೇನು ಯಾವ ಪೋಲೆ ಸುಲತಾ ಬಲ ನೆಡು ಕುಲ್ಲುಗ ಅತ್ತೆ ನಡೆಯಲ್ಲ ಮೀನಿ ಪೂರ್ಣ ಸೋಕು ವೀಡಿಯೋ ಅನ್ಪಲ್ಲ ಇಡಲ್ಲದೆ ಮಸ್ತ್ ಶೋಕ ಅಂತಲೇ ಮಸ್ತ್ ಮಾತ್ರ ಪ್ಲೇಸ್ ಕೂಡ ಮಸ್ತ್ ಎಡ್ಡುಂಡು ಪಡು ಬಿದ್ರೆಂದು ಒಂಥರ ಒಂಜಿ ಸೋಕು ಟೈಮ್ ಪಾಸ್ ಮನ್ಪೋಲಿ ಬತ್ತಂಡ
ಯಾವುದು ಸುಲತ ತುಲಿ ಮೇಲಿ ಎರ್ಮೆ ಕುಲ್ಲೆ ಕಾತನ हाँ वाला वाला जप्पी आओ